ದಿನ ಇಡೀ ಇಲ್ಲದ ಬೇಲೆ ಅಂಚನೆ ಕೆಲವೊಂದು ಜವಾಬ್ದಾರಿದ ಒಟ್ಟುಗೆ ಯಾನ್ ಜೋಕ್ಲೆಗ್ ಟೈಮ್ ಕೊರ್ಪುನ ಮಸ್ತ್ ಕಮ್ಮಿ ಮಲ್ತಿತ್ತೆ. ಅಂಚ ಇಲ್ಲಿ ಜೋಕ್ಲೆನ ಒಂಜಿ ರೌಂಡ್ ತಿರ್ಗರ ಪೋಯಿ ಪಂದ್ ಪಿದೈ ಬತ್ತಿಲಿ. ಇಲ್ಲರ್ದ ಪಿದೈ ಬತ್ತಿ ಕೂಡ್ಲೆ ಜೋಕುಲ್ನ ಮೋನೆಡ್ ಐನ ಅಂಚಿನ ಖುಷಿ ತೂದು ಎಂಕ್ ನೆರ್ದ್ ಮಿತ್ತ್ ಬೊಕ್ಕ ದಾಲ ಬುಡ್ಚಿ ಪಂದ್ ಲೆಕ್ಕ ಫೀಲ್ ಆವೊಂದಿತ್ತುಂಡು. ಏಪಲ ಎನ್ನ ಬಬುಷು ಪನೊಂದಿತ್ತೆ ಅಮ್ಮ ಔಟ್ ಸೈಡ್ ಪೋಯಿ ಪಿದೈ ಪೋಯಿ ಬಯ್ಯಡ್ ಪಂದ್, ಬಟ್ ಏಪಲ ಈ ಬರ್ಸಗ್ ಎಂಕ್ ಪಿದೈ ಸೈಡ್ ಪೋರ ಆವೊಂದಿಜ್ಜಂಡ್. ಜೋಕುಲು ಅಕಲ್ನಾತೆ ಗೊಬ್ಬೊಂದಿತ್ತೆರ್. ಅಪಗ ಎಂಕ್ ಸಡನ್ ಆದ್ ಚೈತ್ರಕ್ಕ ಮಲ್ದಿನ ಕೃಷಿ ತೂವರ ನೆನಪಾಂಡ್. ಯಾನ್ ಈತ್ನೆಟ ಅಂಚಿ ಸೈಡ್ ಪೋದಿಜ್ಜಾಂಡ್, ಫಸ್ಟ್ ಟೈಮ್ ಪೋಪಿನಿ. ಒಂದು ಪುರಾ ರೀತಿ ರೀಸೆಂಟ್ ಆದ್ ಬಿತ್ತ್ ಪಡ್ನ ಗಿಡ. ಎಂಕಲ ಕೃಷಿ ಪೂರ ಮಲ್ಪುನ ಪಂಡ ಮಸ್ತ್ ಇಷ್ಟ ಆಂಡ್. ಇತ್ತೆ ಜೋಕುಲು ಇಪ್ಪುನವ್ರ್ದಾರ ಎಂಕ್ ಓಲ ಆಪುಜಿ, ಕಷ್ಟ ಆಪುಂಡು. ಅಣ್ಣಗ್ ಮೆಗ್ದಿನ ಮಿತ್ತ್ ಇಪ್ಪುನ ಮೋಕೆ ತೂಲೆ, ಅಲೆ ಕಾರ್ಗ್ ಚಪ್ಪಲ್ ಪಾಡ್ರ ಗೊತ್ತಿಜ್ಜಿ ಪಂದ್ ಪಾಡೊಂದುಲ್ಲೆ. ಚೈತ್ರಕ್ಕ ಒಯ್ಟು ಪೂರ ಕೃಷಿ ಮಲ್ಪೆರ್ತುಲೆ, ಪಾಟ್ ಡ್ಲ ಪದೆಂಜಿ ನಡ್ತೇರು. ನಮ್ಮ ಜೋಕುಲು ಪೇರೆಂಟ್ಸ್ ಎಕ್ಸ್ಪೆಕ್ಟ್ ಮಲ್ಪುನು ಖಾಲಿ ಈತ್ ಮಾತ್ರ. ಇನಿ ಎಂಕಲ್ ದಾಲ ಮಸ್ತ್ ಪೊರ್ತು ಪಿದೈ ಟೈಮ್ ಸ್ಪೆಂಡ್ ಮಲ್ದಿಜ, ಬಟ್ ಮಲ್ತಿನಾತ ಪೊರ್ತು ಈ ನೆನಪುಂಡತೆ, ಒಂದು ಏಪಲ ಶಾಶ್ವತ. ದುಡ್ಡು ಖರ್ಚು ಮಲ್ತ ಮಲ್ಲ ಮಲ್ಲ ಜಾಗಗ್ ಪೋಪಿನ ಈ ಖುಷಿರ್ದು ಈ ಎಲ್ಲ ಎಲ್ಯ ಜೀವಲ್ಲೊಟ್ಟು ಗೊಬ್ಬುನ ಖುಷಿ ಎಂಕ್ ಮಸ್ತ್ ಮಲ್ಲ. ಅಕಲ್ನ ಖುಷಿ, ಅಕಲ್ನ ತೆಲಿಕೆ, ಅಕಲ್ನ ಗೊಬ್ಬು ಪೂರ ತೂನಗ ಈ ಅಮ್ಮಗ ನೆಡ್ದು ಮಲ್ಲ ಖುಷಿ ದಾದೊಂಡು ಪಂದಾಪುಂಡು. ನಮ ಮಲ ಮಲ್ಲ ಖುಷಿಕ್ ಪೂರ ಕಾತೊಂದಿಪ್ಪು, ಆಂಡ ನಿಜವಾಯಿನ ಖುಷಿ ತಿಕ್ಕುನ ಈ ಎಲ್ಲೆಲ್ಲೆ ವಿಷಯಡ್. ನಮ್ಮ ಜೋಕುಲು ಬೇಗ ಮಲ್ಲ ಆಪೆರ್, ಆಂಡ ಈ ಖುಷಿ ಕುಡೋರ ತಿಕ್ಕು ಜತೆ. ಈ ಒಂಜಿ ಎಲ್ಯ ಕ್ಷಣ ಎಂಕ್ ಮಲ್ಲ ಕ್ಷಣ ಆದ್ ಏಪಲ ನೆನಪಾದೆ ಒರಿಪುಂಡು. ಉಂದು ಈತ ನಮ್ಮ ಬಯ್ಯದ ಮಿನಿ ವ್ಲಾಗ್. ನನ್ನ ನೆಕ್ಸ್ಟ್ ವ್ಲಾಗ್ ತಿಕ್ಕುಗ. ಬಾಯ್ ಬಾಯ್.